ಸೂಪರ್ ಇತ್ತು ಬರ್ಗರ್ ಬಟ್ ಸರ್ವಿಸ್ ದಾಲ ಸತ್ಯವಾದ ಹೆಂಗ್ ಕೋಪ ಬೈತು ವಾವ್ ಏತ್ ಶೋಪು ಹಾಯ್ ಮಾತಿರ್ಲಿ ನಮಸ್ಕಾರ ಏನು ಚಲೋರು ಮಾತಿರ ನಿಂಗಳು ಪೂರ ಸೌಖ್ಯ ಏನದು ಏನಿತ್ತ ವ್ಲಾಗ್ ಒಂದು ಸ್ಟಾರ್ಟ್ ಮಲ್ಪಗತ್ತೆ ನಮ್ಮ ಅಂಚ ಬರ್ಸಪುರ ಎಂಚೊಂಡು ಅಲ್ಪ ನಿಕ್ಲೇನ ಅಲ್ಪ ಭಾರಿ ಬರ್ಸತೆ ಸೊ ಎಂಗ್ಲು ಇತ್ತೆ ಪೇಂಟಿಂಗ್ ಮಾಡೋದು ಪಿದಾಡಿ ಯಾಲ ಅನ್ವಿತಲ್ಲ ಈ ವ್ಲಾಗನ್ನು ಒಲ್ಪಲ್ಲ ಸ್ಕಿಪ್ ಮಾಡ್ಬಂದು ಲಾಸ್ಟ್ ಮುಟ್ಟ ತೂಲೆ ತಿಳ್ತದ್ದು ಮಾತು ಎಂಗ್ಲಿಗೆ ರಡ್ಜನಕ್ಲ ಸಾಕಾದ್ಕೊಂಡು ಎಂಕ್ ಅಲ್ಪ ಬೆಸೆಂಟ್ದು ಅಲ್ಪ ಅನ್ವಿತ ತಿಕ್ಕೊಲ್ಪಂಡು ಸೊ ಮೀಟಾಯ ವ್ಲಾಗಾ ಕೂಲಿ అది ఈ అవే బస్ నష్టం పోయా పోయి నడుతుంది ఈ అవే బస్ ఇటు బర్ఫ నేను ఐ క్యాన్ ఇంకో పుదర్ పని బస్తా అವು ಬಸ್ ರುಲ್ಲೇ ಮಿತರು ಅಂದು ನೆಟೆ ಇರ್ತು ಪ್ರೀವಿಯಸ್ ಓಕೆ ಹೋಯಿ ನಮ್ಮ ನಡತೊಂದು ಬಸ್ ಎಜ್ಜಿಗ ಪನಿ ಬಸ್ ಅಂದ್ರೆ ನನಗೆ ಕ್ರಾಸ್ ಮಾಡ್ತಾರೆ ಗೊತ್ತಿದೆ ಅಂದು ಬಸ್ ನೆಟೆ ಹಿಡ್ದು ಹೋಗ್ತೀನಿ ಸಿಟಿ ಸೆಂಟರ್ ಭಯಂಕರ ಕುಡ್ಲ ತಿರ್ತದೆ ಭಯಂಕರ ಅಭ್ಯಾಸ ಉಂಟು ಯಾನು ನೆಟೆ ಹಿಡ್ದು ಸಿಟಿ ಸೆಂಟರ್ ಮುಟ್ಟಲು ಗೊತ್ತಿದ್ದಾಳು ದಾಯಿಗೆ ಪಲ್ಲೆ ಇಂಕ್ ಲೇಟ್ ಸತಿ ಬೈದ ಸೊ ಇಂಗ್ಲಿ ಇತ್ತು ದಾಯಿ ಪೋಪಿನ ಬಂಡ ಏನ ಲ್ಯಾಪ್ಟಾಪ್ ತೋಚ್ಪಾರುಂಡು ಡಾಕ್ಟರ್ ಚೆಕಪ್ ಹೋಪಿನಿ ಅಂಚ ಟೆಸ್ಟ್ ಇದೇರು ಬೊಕ ಅಪಾಯಿಂಟ್ಮೆಂಟ್ ಆತುಂಡು ಅಪಾಯಿಂಟ್ಮೆಂಟ್ ತೊಂದ ಬೊಕ ರಶ್ ಉಪ್ಪುಣತಿ ಐಕ್ ಲ್ಯಾಪ್ಟಾಪ್ ಡಾಕ್ಟರ್ ಪಂತೇರು ಬರ್ಸಗ್ ಜ್ವರ ಬೈತುಂಡು ಚಳಿ ಬತ್ತದು ಐಕ್ ಅಂಚ ಅದು ಚುಡು ತೋಚ್ಪಾಗ ಅಂದು ಪೋಪಿನಿ ಸಿಟಿ ಸೆಂಟರ್ ಪೋಂದುಲ್ಲ ಐತೆ ಸಿಂಗರ್ ಭಯಂಕರ ಪ್ಲೇಸ್ ತುಲೆ ಗಾಯ್ಸ್ ಶೋಕು ನಟಿತ್ತೆ ಪಾರ್ಕಿಂಗ್ ಮಂದಿರವೆ ಓಣಿಲ್ಲ ಕೆತ್ತನು ಬೊಲ್ಲ ಬರ್ಷ ಪಿದರ್ ದಿನ ಟೈಮ್ ಸರಿ ನೀರು ಜಿಂಜಿದು ಮರ ನೀರತ್ತ ಪನ್ನಿ ಬೊಲ್ಲ ಬರಡು ಹಿಂಗೆ ದೇವರಕ್ಕೆ ಏನತ್ತು ಬರ್ಸ ಬರೋಡು ಅಂಡ ಏರೇನ ಲಗರ್ದೆತ್ತು ಪೋಯರ ಬಲ್ಲಿ ಬರ್ಸ ಹೋಗ್ತುಲೆ ಪೋಯಿನ ವಾರಡ ಐ ದುಂಬದ ವಾರಡು ಬತ್ತನು ಬರ್ಸ ಕಂಟಿನ್ಯೂಸ್ ಬತ್ತುಂಡು ಯಾಂಪ ನೋಡಿ ಅವು ನಮಕ್ ಒಂಜಿ ಟ್ರೈಲರ್ ಕೊರ್ದು ಪೋಯಿ ಆಂಡಲ ಪಿಕ್ಚರ್ ಐದು ದುಂಬೆ ಪೋತಲೆ ಆತ 30 ತಾರೀಕಿಗೆ ಪೂರ ಇನ್ಸಿಡೆಂಟ್ ಆಂಡು ಮಾತೆರಿಗೆ ಪೊಗ್ಗುಂಡು ಐದು ದುಂಬೆ ಪೋತಲೆ ಆತ ದಿನ ಕಂಟಿನ್ಯೂಸ್ ಬರಡುಂದಿತ್ತು ನಾ ವರ್ಷ ಆದ ಮಲ್ಪು ಎಂಕ್ ಫೀಲ್ ಆಯ್ತು ಅದ ಗೊತ್ತುಂಡಾ ನಿಂಗಲು ಹೆಂಗೆ ಯಾನೊಂಜಿ ಟ್ರೈಲರ್ ಕೊರ್ನಿ ನಿಂಕಲೆಗೆ ವ್ಯವಸ್ಥೆ ಪೂರ ಮಲ್ಪುಲೆ ಪಿಕ್ಚರ್ ಜೂನ್ ಲಾಸ್ಟ್ ಬರ್ತೆ ಮಾಡಲ್ಲ ಚಾಯರ ಬಲ್ಲಿತ್ತು ಅದೋಟೆ ಸಿಟಿ ಸೆಂಟರ್ಗೆ ಎತ್ತೆ ಚೂರುಪ್ಪು ನೀನು ಮುಟ್ಟಡುಲ್ಲ ಸಿಟಿ ಸೆಂಟರ್ದ ಪಾತೇರ್ದು ಪೋಂದುಲ್ಲ ಎಂಕುಲು ಅಡೇ ಜನ ಪುಸ್ಕ ಎಲೋಶಿಯಸ್ ಕಾಲೇಜ್ ಹೋಯ್ ಗೈಸ್ ಬಾಯ್ ಮೇನ್ ರೋಡ್ ಬರ್ತಾ ಗೈಸ್ ನಮ್ಮ ಸಿಟಿ ಸೆಂಟರ್ ಸೊ ಹೋಯ್ ಬರ್ಸ ಗೈಸ್ ಬರ್ಸ ಆಯ್ತು ಎಲ್ತೊಂದುಲ್ಲೆಯಾ ಸೆಕ್ಯೂರಿಟಿ ಆಯ್ತು ಎಲ್ತೊಂದುಲ್ಲೆ ಪಾಪ ಎಂಗ್ಳು ವೀಡಿಯೋದ ತುಂದುಲ್ಲ ನಾವು ಆಯ್ಗ ನಾಚಿಗಾಂಡ್ ಪಾಪ ಹೋಯ್ ನಮ್ಮ ಹುಲೈ ಲೈಫ್ ಸ್ಟೈಲ್ ನಮ್ಮ ರಿಲಯನ್ಸ್ ಮಾರ್ಟ್ ಮಿತ್ತುಂಡು 3rd ಫ್ಲೋರ್ಡ ಅಂದ ಹೆಚ್ಚಿನ ಅಂಶ ರಿಲಯನ್ಸ್ ಮಾಡ್ ಅಡೆ ಗೊತ್ತಾ ಅಡೆ ಪುಯ್ ಎಂಗ್ಳು ರಿಲಯನ್ಸ್ ಇರ್ದು ಬತ್ತ ಪಂಡೆ ಡಾಕ್ಟರ್ ಪಂಡೇರು ಅವು ಮೂಲ ಆಪುಜಿ ಬೇತ ನೋಡಿ ಮುಲ್ಪದಾಲ ಮಲ್ಪಲಕ್ಕೆ ಇಜ್ಜಿ ಸೀರಿಯಸ್ ಕಂಡೀಷನ್ ಉಂಡು ಪಂಡಿರ ಐಕೆ ಇಂಕ್ಲು ನಂಬರ್ ಪೂರ ಕೊಡ್ತೀರ ಐಕೋಸ್ಕರ ಹಿಂಗೆ ಫೋನ್ ಚೂಲೆ ಫನ್ ಡ್ಯಾಮ್ ಪೊಕ್ಕಡೆಲ್ಲ ತಿರ್ಗೊಂದಿಲ್ಲ ಗಾಯ್ಸ್ ಸಿಟಿ ಸೆಂಟರ್ ಯಾನ ಅನ್ನಲ್ಲ ಬೈದಾನ್ ಗೊತ್ತಾವಣ ಸ್ವಲ್ಪ ಮಾರ್ಕೆಟ್ ಹೋಯ್ ಅದ ನಾವು ತಿರ್ತು ಹೋಯ್
ಅವಳೆ ಅಮೌಂಟ್ಲ ಊರು ಅಲ್ಲೇ ಪಿನ್ ಪಾಡ್ಲೆ ಸೊ ಎಂಕ್ಲು ವೇಟ್ ಮಾಡ್ತದಲ್ಲ 5 minutes ಬಂದೆ ಫ್ರೈಸ್ ಬಾಕಿ ಉಂಡತ ಲಡ್ಡು ಸ್ಟ್ರಿಪ್ಸ್ಲ ಫ್ರೆಂಚ್ ಫ್ರೈಸ್ಲ ಬರೀ ಬಾಕಿ ಅವು ನಮ್ಮ ಖಾಲಿ ಕುಲ್ಲೊಂದಿರ್ತದ ಈಗ ಒಂಚೂರು ತಿನ್ನಬೇಕು ಬೋರಾಪಿನ ಎಂಚೋಣ್ ಸೂಪರ್ ಮೆತ್ತಿತ್ತು ಎಂಟದ ಮತ್ತೆ ಗಾರ್ಡನ್ ಶೋ ಈಗ ರಿವ್ಯೂ ಕೊಡ್ತು ಒಂಜಿ ಶೋ ಸೂಪರ್ ಇತ್ತನ್ ಬರ್ಗರ್ ಬಟ್ ಸರ್ವಿಸ್ ದಾಲೆ ಎಡ್ಡೆಜ್ಜಂಗ ಸತ್ಯವಾದ್ಲ ಹೆಂಗೆ ಕೋಪ ಬೈತನ್ ಕಂಟ್ರೋಲ್ ಮಾಡಿ ನಾನು ತೆಕ್ಕುದುವೆ ಕೂದು ಅಲ್ಲಿ ಬಟ್ ತೂನಗಲವರ ಬೇಜಾರ ಹೊರ ನಮ್ಮ ನೆರ್ಪು ಜೊತೆ ನಮ್ಮ ಪುರ ಅಂಚ ನೆರ್ಪಿನಾಗ ಲತ್ತದ ಸಾರಿ ಮ್ಯಾಮ್ ಸಾರಿ ಮ್ಯಾಮ್ ಪಂಡ ಹೇಗೋಸ್ಕರ ಮಲ್ಲೆಜ್ಜಪ್ಪ ಬುಡ್ನಿ ಎಂಕಲ್ ಒಂಜಿ ಕಾಂಬೋ ನೀನ್ ಗೈಸ್ ಎಂಕಲ್ ಕೊರ್ತೀನಿ ಖಾಲಿ ಬರ್ಗರ್ ಲ ಪೆಪ್ಸಿ ಕಾಂಬೋ ಬುಕ್ ಮಲ್ದಾನ ಈಗ ಫಸ್ಟ್ ಬರ್ಗರ್ ಕೊರಿಯಲ್ ಐಡ್ ಬೇಕು ಏತ್ ಪೊರ್ತು ಒಂಜಿ ರಡ್ಡು ತುಂಡು ಕೋರಿ ಏತ್ ಪೊರ್ತಾಣ ಒಂಜಿ ಆ ರಡ್ಡು ತುಂಡು ಕೋರಿ ಅವು ನಮ್ಮ ಆರ್ಡರ್ ಮಂದಿ ನತ್ತು ಅವು ಅವು ಬಿಡ್ಲೆ ಐಡ್ ಬೇಕು ಫ್ರೆಂಚ್ ಫ್ರೈಸ್ ಐಟ್ ಕೊಂಬೋಡ್ ಇತ್ತು ಅವಳ ನೆನೆ ಪಿಜ್ಜಲೆ ಕೊರಿಯಲ್ ಎಂಕಲ ಅಲ್ಲ ಮುಸುಂಟೆ ತೂಪಿನಿ ಯಾಪ ಕಂತು ಕೊರ್ಪಲ್ ಒಂದು ಆಂಡಲ ಬೊಕ ತೂಳು ಅಲ್ಲ ಮುಸುಂಟು ತೂತು ಬೊಕ ಎಂಚಲ ಕಂತು ಕೊರಿಯಲ್ ತಿಂದದು ಬತ್ತೆ ಎಂಚಲ ಆಯ್ತು ಗೈಸ್ ಫಸ್ಟ್ ಖಾಲಿ ಒಂಜಿ ಬರ್ಗರ್ ಒಂಜಿ ಬರ್ಗರ್ ಮಾತ್ರ ಒಂಜಿ ಖುಷಿ ಆಂಡ ತಿನ್ನಾಗ ಬೊಕ ಬಾಕಿದ ತಿನ್ನಿಲೆಕ್ಕಲ ಆಯ್ತು ಒಂಜಿ ಬೇಜಾರಾಂಡ್ ಸರ್ವಿಸ್ ಫುಡ್ ಶೋಕ್ ಇತ್ತು ಫುಡ್ ಶೋ ಕುಪ್ಪಡ ನಮ್ದು ಪಿರಿಯ ಒಂದು ಕ್ರೀಮ್ ಪಾರ್ಲರ್ ಇತ್ತೆ ಗಂಟೆ ಮೂಜಾಂಡ್ ಎಂಗ್ಲ ಐಡಿಯಲ್ ಕೆಫೆಟುಲ್ಲ ಐಡಿಯಲ್ ಕೆಫೆ ಏನಾಯ್ತು ಕೆಫೆಟುಲ್ಲ ದಾದ ಬಂಡ ಎಕಡೆ ಎಂಕ್ಲು ಒಂದು ಜಸ್ಟ್ ಟ್ರೈ ಮಾಡ್ಬೇಕು ಅಂತ ಪೋಯಿನಿ ಏನು ಚಾಪ್ ಟೇಸ್ಟ್ ಅಂದು ಬರ್ಗರ್ ನಮ್ಮ KFC ಪೋಯ್ತು ಎಂಗ್ಲು ಆರ್ಡ್ರ್ ಮಲ್ತ ಗಡ್ಬಡ್ ಬೊಕ ಇದಾದ ದಿಲ್ ಖುಷ್ ಬೊಕ ಚೈನೀಸ್ ಕೊಂಬ ಮೂಜ್ ಐಟಮ್ ಇಂತ ಬರಿಯಾರ ವೇಟ್ ಮಾಡ್ತಾರೆ ಎಂಗ್ಲಿಗೆ ಅವು ತಿಂದು ಬಂಜಿ ಗಟ್ಟಿ ಆಯ್ತು ಈಗ ಮೂಲು ಅಂತ ತಿಂದು ಮೂಲು ಪಲ್ಯ ಆಫರ್ ಉಂಟು ಗೈಸ್ ಅದನ್ನು ಅದು ಪಲ್ಯ 210 ಇಂಚಿನ ಪಂಡ 210 ರೂಪೀಸಿಗೆ 210 ರೂಪೀಸಿಗೆ ಒಂಜಿ ಐಸ್ ಕ್ರೀಮ್ ಉಂಡು ಬಿಸ್ಕಿಟ್ ಒಂಜಿ ಇದು ಐಸ್ ಕ್ರೀಮ್ ಐಕೆ ಎಂಕಲ್ದೆ ತೊಂಜ ಅವು ಎಂಚೊಪ್ಪುಣು ಗೊತ್ತುಜಿ ಶೋಪುಂಡಿಗೆನಾ ಹೊಸದು ಬೈದನ್ ಮಾತ್ರ ಬಿಸ್ಕಿಟ್ದ ಐಸ್ ಕ್ರೀಮ್ ನಿಕ್ಲು ಏರನ್ನ ಬತ್ತನ ಟ್ರೈ ಮಾಡ್ತಾರೆ ಇಂಚಿನ ಪಂಡೆ ಚೈನೀಸ್ ಕೊಂಬೋದ ಗೊತ್ತಿಲ್ಲ ನೂಡಲ್ಸ್ ಫ್ರೈ ಮಾಡಿದೆ ಎಲ್ಲ ಬರ್ಕ ನೀನು ಉರ್ತು ಬರೋಡು ಹೊರನೆ ಬಾಯಿ ಪಂಡು ಕೊತ್ತು ಬಾಯಿ ಕಂಟೆಂಟ್ ಪಾಡ್ಲಿ ನೀನು ಪಾಡ್ರಂಡ ನೀನು ಪಾಡ್ಲಿ ಇಂಚ ಪಾಡೋಡು ಪೂರ ದೊರ್ಕುನೆ ತೂಲೆ ಯಾರು ಪಾಡಿನ ತೂಲೆ ಗಾಯ್ಸ್ ಇಡೀ ಬಿರ್ಕೊಂಡು ಮಾತಾ ನೆಲತ ಪುರ ತಿಂದ್ರೆ ಬಂದು ಬೆಜ್ಜಿ ನೆಲತ ಮಾತ ಬೆಜ್ಜಿದ್ದು ತಿಂದ್ರೆ ಹೊಸಗುಂಡತೆ ಈ ಸೂಪ್ ಮಾತ ಪಲ್ಯರಿ ಖುಷಾಗುಂಡತೆ ಲೇಪಣ ಸೂಪರ್ನಾಗ ಎಡೆಮುಂಚು ಪೂರ ಪಾಡ ಒಂಡೆ ಪೂರ ಸೋಕ್ ಹಾಕು ಎಲ್ಲ ಎಡೆದಿಂಚು ಪೂರ ಬೆಚ್ಚ ಬೆಚ್ಚ ಹಾಕು ಸೂಪರ್ ಇಂಜಿನ ಪದ್ಯ ಸಲ ಸೂಪರ್
ಸತ್ಯ ಪದ್ಯ ಎಲ್ಲ ಗೊತ್ತಿದ್ದು ತಪ್ಪು ಮಾತ್ರ ಗೊತ್ತು ఒక పద్య పండుందా ఒక పద్య మంచి నాకు ఒక బలిపేరు అంచే పద్య పండు ಯಾನ್ ಸಿಂಗರ್ ಎದುರುಡುಲ್ಲತ್ತೆ ವಿಡಿಯೋ ದೊತ್ತೊಂದುಲ್ಲತ್ತೆ ಆಲ್ ಸಿಂಗರ್ ಸಿಂಗರ್ నేను ఎదురుడు పద్య పండు ఉండತ್ತೆ ఇల్లది ఎదురు ఇంటి ఇంచి దక్కులు ఉండತ್ತೆ ఇంచ నలిపు ఇంచిడు ఇంచిడు ఇల్లತ್ತೆ అలా అంచిడు ఇల్లತ್ತೆ సో అలా అంచిదాలు ఇంట్లో ఇంచిదాలు అని చాలా పద్య పండు ఏంటి సోపు నలిపు ನಲ್ತೊಂದಿಲ್ಲ ಇಲ್ಲಡ್ಕೊಂಡು ನಾನು ತೊಂದು ಎನ್ನ ಕಂಡಾನೆ ಅಂತ ನಾನು ತುದುಪ್ಪು ಗುరించి ಬರ್ತದೆ ವಿಡಿಯೋ ಅವನೇ ಯಾನ್ ಐನ್ ತಗೊಂಡಿಲ್ಲ ಈ ಎನಾನೇ ತಗೋಡವ ಬೇರೆನ್ನ ತುಯ್ಯರವಲ್ಲ ಹೊಗೆ പോകുന്നുണ്ട് ನಾನೀಗ ಕೊಚ್ಚಿ ಕೊಚ್ಚಿ ತಿನ್ನುತ್ತೇನೆ ಪಾಪ ಗೋಬಿ ಬುಲ್ಪುಂಗ ಇಷ್ಟಲೇ ಚಂಡಿ ಚಂಡಿ ಉಂಟು తీయరా ఇంకా నెక్స్ట్ ఆర్డర్ కాదా అందు సో నాకు ఇంకా ఒక అరకు అలే బైదిద్యా ಎಂತ ವಿಡಿಯೋ ಗಾಯ್ಸ್ ಸತ್ತ ಗಾಯ್ಸ್ ಬೇರೊಂದು ಬಂದು ఇది టేబుల్ పూసుకో ఇది టేబుల్ ಆ ನಮ್ನೆ ನೂಡಲ್ಸ್ ಒಯ್ದಿದೆ ಪಂಚಮೀನ ಬರಿತ ಟೇಬಲ್ ತಗೊಂಡು ಮಾತ ತೋನುಲ್ಲೇರಿ ಜನ ಕಮ್ಮಿ ತಿನ್ನಟ್ಟ ಅಂದ್ರಟ್ಟೆ ಯಾನ್ ಎಡ್ಡಂಡು ಇಂದ ಟೇಬಲ್ ಸೆಲೆಕ್ಟ್ ಮಾಡ್ತೀನ ಇದನ್ನ ಮರ್ಯಾದೆ పోతాను ದಿಲ್ಕುಶ್ ವಾವ್ ಏತ್ ಶೋಪು ಆಹಾ ಇಂಚ ಇಂಚ ಇದೇ ಪಂಡ ಎಂಕ್ಲೇನ ಅವಸ್ಥೆ ಪಂಡ ಎಂಕ್ಲೇನೆ ತೂ ಒಂದಿತ್ತೀರಾ ನಮ್ಮನೆ ಆಡ್ ಹೊರ ಇದು ಟೇಬಲ್ ನೂಡಲ್ ಇದು ಟೇಬಲ್ ನೂಡಲ್ಸ್ ತಿನ್ಪಾಯಿರ್ ಗಾಯ್ಸ್ ಕುರ್ಕ ಒಂದು ಇಂಚ ತಿಂದ್ರೆ ಪೋಯಿನ್ ಗಾಯ್ಸ್ ಇಂಚ ತಿಂದ್ರೆ ಪೋದು ಪುಸ್ತಕ ಈ ಟೇಬಲ್ ಹೋಗ್ತೀರು సో గైస్ ఇందులో ఎండ్మంతుందిಲ್ಲ వ్లాగ్ బస్సుకు కాతొందుಲ್ಲ ఇల్లಡೆ పోయారు బాయ్ బాయ్ బండి ఫుల్ అండి నన్ను పోతుంది చెప్పుకుని ఇల్లಡೆ పోందుಲ್ಲ అండ్ ఫైనಲಿ వీడియో ఎండ్మంతుందిಲ್ಲ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲಿ ಶೇರ್ ಮನ್ಪ್ಲಿ ಓಂ ಸ್ವಾಹ ಗಂಟೆ 4 ಗಂಟೆ ವಾಚ್ ನಾಳೆ 5 ನಿಮಿಷ ಉಂಡು ಇಲ್ಲಡೆ ಎತ್ತಿ ಅಂಚಲ ಹೆಕ್ಕದೆ ಬರ್ಕೊಂಡು ಕಪ್ಸ್ ಗೈಸ್ ಕಪ್ಸ್ ಒಂತೆ ಕಪ್ಸ್ ಕಪ್ಸ್ ಎಕ್ಕದೆ ಕುಟ್ಟಿಂಗ್ ಓ ಇಂಗ್ಲಿಷ್ ಟಾಲ್ ಎಕ್ಕದೆ ಕುಟ್ಟಿಂಗ್